ಹಾಯ್ ಹಲೋ ಮಾತೆರೆಗ್ಲ ನಮಸ್ಕಾರ. ಇನಿ ಒಂಜಿ ಬೊಲ್ಕಿಡ್ತುವುದು ಎಂಕುಲು ಡಿಮಾರ್ಟ್ ಜಂತ್ ಚಿಪ್ಪಿದಡ್ದ ದಾದ ಪಂಡ ಆಫರ್ಸ್ ಪೂರದಾಲ ಉಂಡುಂದತ್ತು ಆಫರ್ ದಿನ ಗೊತ್ತು ಜಂಕ್ಲೆಗ್. ಬಟ್ ಒಂತ ಪರ್ಚೇಸ್ ಇತ್ತನ ಅಂಚ ಪೋಯಿ ಪಂಡದು ತೂಕ ಒಲ್ಪ ಬರ್ಪುಣೊಂದು ಒಂದು ತುಲೆ ನಮ್ಮ ಏಜ ಹಾಸ್ಪಿಟಲ್ ಅಲ್ಪ ಪೋನಗಾಂಡ ರೈಟ್ ಸೈಡ್ ಕುಂಟಿಗಾನದಲ್ಪ ಇತ್ತೆ ಎಂಕುಲು ಸುರುಕು ಎಂಟ್ರಿ ಆವೊಂದುಲ್ಲ. ಮುಲ್ಪದ ಎಂಕುಲು ಫಸ್ಟ್ ಟೈಮ್ ಬತ್ತೀನಿ, ಮುಲ್ಪದ ಗೊತ್ತಿತ್ತು ಜಾತು. ಬಟ್ ಸ್ಟಾಫ್ನ ಅಕುಲು ಪೂರ ಮಸ್ತ್ ಎಡ್ಡೆ ಇತ್ತೇರು ದಾಯ ಪಂಡ ನಾಯಿ ಗಿಡ ಪುನೆಟ್ಟೆ ಅಕುಲು ಪೂರ ಬಿಸಿ ಇತ್ತೇರು. ಸೊ ಉಲಾಯ್ ಪೋದು ತೂಕ ಎಂಚ ಪೂರ ಉಂಡು ಒಂದು ಮುಲ್ಪ ಗ್ರೋಸರಿ ಐಟಮ್ಸ್ ತಲ್ಪ ಯಾನ್ ಬೈಜಿ ದಯ ಪಂಡ ಎಂಕ್ ಪಂಡ ಬೈಜಿ ಆಯ್ತು ಸಾರಿ ದೆತೊಂದುಜಿ ದಾದಲ್ಲ ವೀಡಿಯೋಲ ಮುಲ್ಪ ಮಲ್ತದುಜಿ ಒಂಜಿ ವೇಳೆ ಮುಲ್ಪ ತಿರ್ತೆ ಮೀನಿ ವೀಡಿಯೋ ಮಲ್ತದು ಇತ್ತುದುಂಡ ಎಂಕ್ ಬಕ್ಕಲ ವೀಡಿಯೋ ಮಲ್ಪರೆ ಇತ್ತುದಂಡು ಐಕ್ ಬೋಡದು ಯಾನು ಫಸ್ಟ್ ಫ್ಲೋರಿಗೆ ಪೋತಿನ ದಯ ಪಂಡ ಒಂಚೂರು ಡ್ರೆಸ್ ಪೂರ ಬಾಲೆಗ್ ಪೂರ ಇತ್ತಂದೆ ತೊಡ್ರೆಗ್ ಐಕ್ ಬೋಡದು ತೂಕ ಇತ್ತ ಮುಲ್ಪದಾದ ಪೂರ ಆಫರ್ಸ್ ಉಂಡು ತುಲೆ ಮುಲ್ಪ ಪೂರ 99ಗೆ ದೀತೆರು 199ಗೆ ಪೂರ ಟೀ ಶರ್ಟ್ ಬಕ್ಕ ಈ 3/4 ಚಡ್ಡಿ ಪೂರ ಅವಡು ಜೋಕಲ್ನ ಅಂಜೋಕಲ್ಲ ಅವು ಪೂರ ದೀತೆರು ಮುಲ್ಪ ಮುಲ್ಪ ತೂವಲಿ ರೇಟ್ ಏನು ಪೂರ ರೇಟ್ ತೋಜದೆ. ತುಲೆ ಒಂದು ಪೂರ ಎಡ್ಡೆಂಡು ಕ್ವಾಲಿಟಿಡ್ ದಯಪಂಡ ಮಸ್ತ್ ಸಮಯ ಬರ್ಪುಂಡ ಹಾಳಾಪುಜಿ ಪಕ್ಕ ಮುಲ್ತ ಡ್ರೆಸ್ ಕ್ವಾಲಿಟಿಡ್ ಪನ್ಪುಂಡ ಓಲ್ ಅವಡ್ ಲೇಡೀಸ್ ಅವಡ್ ಜೆಂಟ್ಸ್ ಅವಡ್ ಓಕೆ ಇತ್ತ ಒಂದು ತುಲೆ ಡೈಲಿ ವೇರ್ಗೆ 149ದ ಬೊಕ್ಕ ಒಂದೇಟೆ 99ದಲ್ಲ ಉಂಡು ಇಂಚಿ ಸೈಡ್ ಡಾಂಡ 99ದ ಪೂರ ಪಾಡ್ದೀತೀರ ಅಂಚೆನೆ ಒಂದು ಡೈಲಿ ವೇರ್ಗೆ ಶರ್ಟ್ಸ್ ಇದು ಬೇಲೆ ಬೋಪಿನ ಜೋಕ್ಲಿ ಪೂರ ಹಾಪುಂಡು ಇಂಚಿನ ಪೂರ ಪ್ರಿಂಟೆಡ್ ಐ ಬಕ್ಕ ಕುರ್ತಿ ಸೆಟ್ ಉಂದುಲ ಓಕೆ ಎಡ್ಡೆ ಉಂಡು ಕಲ್ಲರ್ ಕ್ವಾಲಿಟಿ ಪೂರ ಡೈಲಿ ಬೇಲೆ ಪೋಪಿನ ಜೋಕ್ಲಿ ಕಾಲೇಜ್ ಪೋಪಿನಕ್ಲಿ ಒಂದು ಪೂರ ಓಕೆ ಅಂತ ಓಲಿ ರೀಸನೇಬಲ್ ಪ್ರೈಸ್ ಉಂದು ತುಲೆ ಬೇತೆ ಬೇತೆ ಕಲರ್ಸ್ ಉಂಡು. ಇತ್ತೆ ಒಂದು ಕುರ್ತಿ ಸೆಟ್ ಒಂದು 599 ಒಂದು ಒಂಜಿ ಆತಿಂಕ್ ಒಂದು ಆಯ್ಜಿ ದಯಪಂಡ ಇತ್ತದ ಈ ಜೋಕುಲ್ ತಿಂಕ್ ಮಲ್ಪುನು ರೇಟ್ ಅಲ್ಪ ಕಮ್ಮಿ ಬರ್ಪುನು ಒಂದು ಪಂಡದು ಆ ರೇಟ್ಗೆ ಒಂದು ಪೂರ ಓಕೆ ಎಂದು ಎಂಕ್ ತೋಜಿ. ಬಟ್ ಏರೆಗ್ಲ ಲೈಕ್ ಇತ್ತನ ಗೆತ್ತನೊಲಿ ಸೆಟ್ ಒಂದು ಆಯ್ತಾ ಬೊಕ್ಕ 99ಗೆ ಒಂದು ಪೊಂಜೋಕಲ್ಲ ಇಲ್ಲೇ ಜೋಕಲ್ಲ ಈ ಶಾರ್ಟ್ಸ್ ಪೂರ ಬರ್ಪುಂಡತೆ ಅವು ಅವಲ ಓಕೆ ರೀಸನೇಬಲ್ ಪ್ರೈಸ್ ಐ ಬುಕ್ ಒಂದುಲ 3/4 ಒಂದು ಪೊಂಜೋಗಲ ಫ್ರಾಕ್ಸ್ ಪೂರ ಒಂದುಲ ಕ್ವಾಲಿಟಿ ತೂಪುಂಡ ಮಸ್ತ್ ಎಡ್ಡೆ ಉಂಡು ದಾಲ ತೊಂದರೆ ಇಚ್ಚಿ ತುಲೆ ಕಲ್ಲರ್ ಪೂರ ಜಾಸ್ತಿ ಆರ್ಡರ್ ಹೆಚ್ಚಿ ಎಡ್ಡೆ ಉಂಡು. ಒಂದು ಎಲ್ಲೆ ಜೋಕಲ್ನ 2 to 7 ಬೊಕ್ಕ 14 ಇಸ್ ಎಡ್ದು ಉಲಾಯ್ದ ಜೋಕ್ಲಿಗೆ ಜೀನ್ಸ್ ಪೂರ ಬೋಡಿತ್ತು ಆಫರ್ ಉಂಡು ಮೂಲು ಬೇತೆ ಬೇತೆ ಅಂಚೆನೆ ಒಂದು ಎಲ್ಲಿ ಅಂಜೋಕಲ್ನ ಶರ್ಟ್ಸ್ ಒಂದು ಪೂರ ಮಸ್ತ್ ಶೋಕ್ ಉಂಡು ಥಿಯರಿಗೆ ತುಲೆ ಎಲ್ಲಿಯ ಜೋಗ್ಲಿಗೆ ಒಂದು ಪೂರ ಪಾಡ್ನಗನೆ ಪೊರ್ಲು ತೋಜುಡು. ಒಂದು ಲೇಡೀಸ್ ಟೀ ಶರ್ಟ್ಸ್ ಒಂದೇ ಟೈಮ್ ಕೊಂಚೂರು ಪರ್ಚೇಸ್ ಮಲ್ಪರಿದ್ದಾನೆ ಪರ್ಚೇಸ್ ಮಲ್ತೆ ಮುಲ್ಪ ಕುಡೊಂಜಿ ದಾದ ಪಂಡ್ರೆ ಯಾನೆ ಒಂದು ಮಲ್ತೊಂದುಲ್ಲೆ ಪಂಡ ಲೈಕ್ ಮಲ್ತೊಂದುಲ್ಲೆ ಪಂಡ ದಾದ ಪಂಡ ನಮ್ಮ ಏರಾಂಡಲ ಐತೆ ಇಂಟ್ರೆಸ್ಟ್ ಇತ್ತಿನಕುಲು ಯೂಟ್ಯೂಬರ್ಸ್ ಪೋವಪ್ಪರಂದು ಇತ್ತಂಡ ವೀಡಿಯೋ ದೆಪ್ಪರೆಗ್ ಪೋಚಿ ಡೈರೆಕ್ಟ್ ಪನ್ಮ ಮುಲ್ಪ ಪರ್ಮಿಷನ್ ಇಜ್ಜಿ ನಮ್ಮ ಮ್ಯಾನೇಜರ್ ಹತ್ತಿನ ಹಿಡ್ದು ಮಿತ್ತುದಗಡೆ ಇಡಲಗೆ ತೊಂದು ಬೋರ್ಡ್ ಹಾಕ್ಕೊಂಡು ಐಕ್ ಬೋರ್ಡ್ ಅದು ಏರ್ಲ ಸಡನ್ ಅದು ದೆಪ್ಪರೆ ಪೋಚಿ ಅಂಚಪುರ ಮುಲ್ಪ ರೂಲ್ಸ್ ಉಂಡುಗೆ ಇತ್ತದ ಗೊತ್ತು ಚೆಂಕ್ಲಿಗೆ ದಾದಂದು ಬಟ್ ನಾರ್ಮಲ್ ಆದಿತ್ತಿನಕುಲು ಪೋಚೋಲ ಮಲ ಮಲ ಯೂಟ್ಯೂಬರ್ನಕ್ಲೆ ಪರ್ಮಿಷನ್ ಕೊರುವೆರದಾದನ ಅಕ್ಲೆ ಗೊತ್ತಿ ಪೂಜತೆ ರೆಂಚ ಬರ್ಪೇರು ಪಂಡದು ಐಕ್ ಬೋಡದು ಬನ್ನಿ ಒಂದು ತುಲೆ ಮುಲ್ಪನ್ ಲಾಸ್ಟ್ ಟಾಪ್ಸ್ ಪೂರ ಇತ್ತಿನತೆ ಅವು ಪೂರ ಮಸ್ತ್ ಎಡ್ಡೆ ಉಂಡು ಬಕ್ಕ ಲೆಗ್ಗಿನ್ಸ್ ಎಡ್ ತೂಪುಂಡ ಪೂರ ಕಲರ್ ಉಂಡು ಅಂಚೆನೆ ಕ್ವಾಲಿಟಿಲಿ ಎಡ್ಡೆ ಬರ್ಪುಂಡು 199ಗೆ ಪೂರ ಸೈಜಲ್ಲಿ ಉಂಡು ಪೂರ ಕಲರ್ಲ ಉಂಡು ಒಂದೇನು ಆರಾಮ್ಸೆ ನಮಗೆ ಪರ್ಚೇಸ್ ಮಲ್ಪೋಲಿ. ಬುಕ್ಕ ಶಾಲ್ ಪೂರ ಬೇತೆ ಬೇತೆ ರೇಟೆಡ್ ಉಂಡು ತೂಕ ಇತ್ತೆ ನೆಕ್ಸ್ಟ್ ದಾದ ಪೂರ ಉಂಡು ಪಂಡುದು
ಮುಲ್ಪ ತುಲಿ ಈ ಚಪ್ಪಲ್ಸ್ ಪೂರ ಜೋಕುಲ್ನ ಬೇತೆ ಬೇತೆ ಡೈಲಿ ವೇರ್ಗ್ ನಮ್ಮ ಪಾಡುನಂಚಿನ ಸ್ಕೂಲು ಪೋಪಿನ ಜೋಕ್ಲೆಗ್ ಅವು ಪೂರೆಲ್ಲ ಬೇತೆ ಬೇತೆ ಟೈಪ್ ಉಂಡು. ಯಾನ್ ಮಾತ್ರ ಬಾಲೆಗ್ ದೆತೊಂದುಜಿ ದಯಪಂಡ ಆಲ್ರೆಡಿ ದೆತೊಂದಿನ ಇತ್ತಂಡು ಆಗ ಅಂಚಾದದು ಮುಲ್ಪ ಪರ್ಚೇಸ್ ಮಲ್ತುಜುಂದೇನು. ಬಟ್ ಎಡ್ಡೆ ಉಂಡು ಏರಿಗ್ಲ ಪರ್ಚೇಸ್ ಮಲ್ಪೊಲಿ. ಮತ್ತು ನೆಕ್ಸ್ಟ್ ತೂಕ ಒಂದು ಪೂರ ಆಫರ್ಗೆ ಮುಲ್ಪ ದೀತೇರು ಎದುರುಡು ದೀತೇರು ಒಂದು ಪೂರ ಪ್ರೈಸ್ ಪೂರ ಪಾಡ್ದೇರು ನೆಟ್ಟೆ ತುಲೆಯಲ್ಲಿ 6,900 ಪೂರ ಅಂದು. ಬಟ್ ತೂದುದೆ ತೊಲ್ಲೆ ದಯಪಂಡ ಬಿಲ್ಲು ದಲ್ಪ ಪೋನ ಗೊತ್ತಾವಂದು ಕೆಲವರಿಗೆ ಅಲ್ಪ ಪನ್ಪುಜೇರು ಕೆಲವು ಸಲ ನಮಕ್ ಬ್ಯುಸಿ ಉಪ್ಪಿರತ್ತೆ ಕುಲ ಕಲಬೇಲೆಡೆ. ಬಟ್ ನಿಕುಲು ಪರ್ಚೇಸ್ ಮುಲ್ಪ ಮಿತ್ ರೇಟ್ಲ ಆಯ್ತಾ ಎದುರುಗು ರೇಟ್ಲ ತೂದು ಪರ್ಚೇಸ್ ಮಲ್ಪೊಡು ಹಾಕೊಂಡು ಕನ್ಫ್ಯೂಷನ್ ಹಾಕೊಂಡು ಈಚಿಂದ. ಒಂದು ಪೂರ ತುಲೆ ಕಾಂಬೋ ಸೆಟ್ ಸ್ಟೀಲ್ದ ಒಂದು ಬೋಡ್ತಿನಕ್ಲೆ ಒಂದು ಓಕೆ 9,900 ಓಕೆ ಒಂದುಲ್ಲ ತುಲೆ ಒಂದು ಪೂರ ಎದುರೇ ದೀತೀರ ಆಫರ್ಸ್ದೇನು ಪೂರ. ಒಂದು ಗ್ಲಾಸ್ ಜಾರ್ ಸೆಟ್ ಒಂದು 4 ಬರ್ಪುಂಡೆಟ್ಟು ಒಂದು 9,900 ಒಂದುಲ್ಲ ಓಕೆ. ಒಂದು 159 ಅಂಚೆನೆ ಒಂದು ಗ್ಲಾಸ್ ಕಂಟೈನರ್ ಒಂದು ಪೂರ ಕಪ್ಪು ಎಲೆಲ್ಯ ಕಪ್ಪು ಈ ಟೀ ಪೂರ ಪರ್ಪುನಂಚಿನ. ಒಂದು ಮಿಕ್ಸರ್ ಜಾರ್ಸ್ ಬಟರ್ಫ್ಲೈ ದಕಲ್ಲುಂಡು ಪೂರಲ ಉಂಡು ಬ್ರ್ಯಾಂಡ್ ಐಕ್ ಪೂರ ಆಫರ್ಸ್ ದೀತಿರ್ತುಲೆ. ಒಂದು ಮಗ್ ಪೂರ ಮುಲ್ಪ ಯಾನೆ ಕಡೆ ಪಲ್ನಕನೆ ನೆಟೆರ್ದು ಒಂಚೂರು ತುಂಬುದೆ ತೊಮ್ಮನ್ನಾಗ ಹಾಕುಲ್ ಪಂಡೇರು. ಬಟ್ ನಮ್ಮ ಒಂಜ ಪರ್ಚೇಸ್ಗುಂದೆ ಪೋಡು ಒಂಜ ವೀಡಿಯೋಗುಂದೆ ಪೋಡು ಹಾಪುಂಡು ನೆಕ್ಸ್ಟ್ ಟೈಮ್ ಪೋಪೆಯನ್. ಬಟ್ ವೀಡಿಯೋಗುಂದತ್ತು ಪರ್ಚೇಸ್ಗುಂದೆ ಏ ಪಂಡಲ ಟೈಮ್ ತಿಕ್ಕಂಡ ಪೋಪೆಯನ್. ಮೂಲ್ತುಲೆ ಗ್ಲಾಸ್ ಜಗ್ ಈ ಐಸ್ ಕ್ರೀಮ್ದ ಜ್ಯೂಸ್ ತಪಂಡ ಬೇತೆ ಬೇತೆ ರೇಟೆಡ್ ಉಂಡು ಅವಲ ಪೂರ ಓಕೆ. ಈ ಗ್ಲಾಸ್ ಜಾರ್ ಕಂಟೈನರ್ಸ್ ಆನ್ಲೈನ್ ಹಿಡ್ದು ಮುಲ್ಪ ಬೆಟರ್. ಒಂದು ರೆಸಿಪಿಲ್ ಪೂರ ಮಲ್ಪುಂಡ ಇಲ್ಲಿ ಎಂಚಿನ ಪಾಡ್ದಿಯರೆ ಬೋರ್ಡ್ ಹಾಪುಂಡು ಬೌಲ್ಸ್ ಐಕ್ ಬೋರ್ಡದು ಒಂದುಲ ಒಂತ ಪರ್ಚೇಸ್ ಮಲ್ತೆಯನು. ಪಂಡ ನಮ್ಮ ಪದೇ ಪದೇ ಪೋಪುಜ ಪೋನಾಗೊಂಜಿ ಇತ್ತಂಡು ಆಫರ್ ಗೆತ್ತೊಂದು. ಬಟ್ ಆಫರ್ ಇಜ್ಜಿನೆಲ್ಲ ಪೋಡೆ ಹಾಪುಂಡು ಪರ್ಚೇಸ್ ಮಲ್ಪರೆಗೆ ಇತ್ತಂಡ. ಗ್ಲಾಸ್ ಜಾರು ಬೊಕ ಸ್ಟೀಲ್ದ ಐಟಮ್ಸ್ಗು ಬೊಕ ಡ್ರೆಸ್ಸಿಗು ಮುಲ್ಪ ಓಕೆ ಎಂದು ತೋಜುಂಡು. ಒಂದೇ ಬಾಟಲ್ಸ್ ಪೂರ ಒಂದುಲ ಎಡ್ಡೆಂಡು ಮಸ್ತ್ ಒಂದು ಮಾಸ್ಕಿಟೋ ಕಿಟ್ ಅಂಚನೆ ಒಂದು ಸ್ಪೈಸ್ ಜಾರ್ಸ್ ಪೂರ ಒಂದುಲ ರೇಟ್ ಓಕೆ ಎಂದೆ ಪನೋಲಿ. ಒಂದು ಕಂಟೈನರ್ಸ್ ಪೂರ ತುಲೆ ಫ್ರಿಡ್ಜ್ ಸ್ಟೋರೇಜ್ ಮಲ್ತದು ಏರೆಗ್ ಪೂರ ಹಾಪುಂಡು ಇಂಚಿನ ಮತ ಒಂದು ಪೂರ ಬೆಸ್ಟ್ ನಮಕ್ ಹಾಳಾಪುಜಿ ಪಕ್ಕ ನೆಟ್ ಪೂರ ಗೆತ್ತದಿಂದ ನಮ್ಮ ಗೊತ್ತಿಪ್ಪು ಆನ್ಲೈನ್ ಪೂರ ಪರ್ಚೇಸ್ ಮಲ್ಪುನಕ್ಲೆಗ್ ಒಂದು ಪೂರ ದಾಲ ಆಪುಜಿ ನೆಟ್ ಗೆತ್ತಿಂಡ. ಅಂಚನೆ ಒಂದು ಪೂರ ಪ್ಲೇಟ್ಸ್ ಒಂದು ಪೂರ ನಮಕ್ ಇಂಚಿನ ಫೋಟೋಸ್ ಪೂರ ನಮ್ಮ ವೀಡಿಯೋಸ್ ಪೂರ ಮಲ್ಪುನ ಇಂಚಿನ ಪೂರ ಪಾಡ್ದಿರೆಗ್ಲ ಆಯ್ಕೆ ಮಸ್ತ್. ಎಂಡ್ಗ್ ನಮ್ಮ ಡೆಕೋರೇಟ್ ಮಲ್ಪರೆ ದೀಪತಿ ಕಪ್ಸ್ ಬೊಕ್ಕ ಸರ್ವಿಂಗ್ ಬೌಲ್ ಒಂದೇ ತಲ ಕಲದೆ ತೊನೊಲಿ ಉದು ಪೂರ ಮಸ್ತ್ ಎಡ್ಡೆ ಹಾಪುಂಡು ತೂವೊಲಿ. ಈ ಹೋಟೆಲ್ಸ್ ಲೆಡ್ ಪೂರ ಕೆಲವು ದೆಟ್ಟು ದೀಪೆರ್ ಇಂಚಿನ ಬೊಕ್ಕ ಒಂದು ಪೂರ ತುಲೆ ಸ್ಟೀಲ್ದ ಸೆಟ್ ಕೋಂಬೋ ಸೆಟ್ ಪನೊಲಿ ದೆಟ್ ಐನ್ ಬರ್ಪುಂಡು ಒಂದುಲ ಓಕೆ ರೀಸನೇಬಲ್ ಪ್ರೈಸ್. ಬೊಕ್ಕ ಒಂದು ಸ್ಟೀಲ್ದ ತೋಪು ಪೂರಲ ಓಕೆ ಅಂತ ತೋಜುಂಡು. ಅಂಗಡಿ ಹಿಡ್ದು ನೆಕ್ ನಮ್ಮ ಕಂಪೇರ್ ಮಲ್ತಂಡ ಮುಲ್ಪ ಒಂತ ರೇಟ್ ಬೆಟರ್ ಎಂದು ತೋಜುಂಡು ಎಂಕ್ ಈ ಐಟಮ್ ಲೆಗ್ ಪೂರ. ಇದು ಟೀ ಶುಗರ್ ಕಪ್ ಪಂಡತೆ ಬಾಕ್ಸ್ ಕಂಟೈನರ್ ಸ್ಟೀಲ್ದ ಅವಳು ಎಡ್ಡೆಂಡು ಮಸ್ತ್ ಅವೊಂಜಿ ರಡ್ಡಿಗೆ ತೊಂದೆಯನು. ಬೊಕ್ಕ ಚಾಪರ್ ನೈಫ್ ಅವು ಪೂರೆಲ್ಲ ಓಕೆ ಎಡ್ಡೆ ಉಂಡು ರೇಟ್ ಪೂರ. ಸ್ಟೀಲ್ದ ಬುತ್ತಿ ತುಲೆ 135 ಒಂದು ಪೂರ ಎಲ್ಲ ಮಸ್ತ್ ಎಡ್ಡೆ ಉಂಡು. ಈ ಜೋಕುಲೆಗ್ ಪೂರ ಟಿಫಿನ್ ಬಾಕ್ಸ್ ಕೊನೊನಗ ಒಂದು ಪೂರ ಎಡ್ಡೆ. ಪ್ಲಾಸ್ಟಿಕ್ ಪೂರ ಅವಾಯ್ಡ್ ಮಲ್ಪುನಕುಲು ಮುಲ್ಪ ಬತ್ತೆ ಪರ್ಚೇಸ್ ಮಲ್ಪೊಲಿ. ಬೊಕ್ಕ ಪ್ಯಾನ್ ಇಂಚಿನ ಪೂರ ದೋಸೆದ ಪೂರ ಪ್ಯಾನ್ಗೆ ಐಕ್ ಪೂರ ದಾಲ ಆಫರ್ಸ್ ಇತ್ತು ಪನ್ಪಿನಂಚಿನ. ಏನು ಆಫರ್ ಇಜ್ಜಂದಿ ನಾನು ಒಂಜಿ ರಡ್ಡೆ ಎಂದಿತ್ತು ಕಂತೆ ಏನು ದೋಸೆ ಪ್ಯಾನ್ಗುಂದೆ ಪೋತೀನಿ. ಬಟ್ ಅವ್ಲು ಆತು ಪನ್ಪಿಲಕ ಇಜ್ಜ ಆಫರ್ಸ್
ಓಕೆ ಮುಲ್ತ ಪೂರ ಪರ್ಚೇಸ್ ಆಂಡ್ ನಾನು ಇಲ್ಲ ಪೊತ್ತುಕ ದಾದ ಮಾತಗೆ ತೊಂದೆ ಅಂದು ಓಕೆ ಇತ್ತೆ ಡಿಮಾರ್ಟ್ ಪೋದು ಬತ್ತಿ ಬಕ್ಕ ದಾದ ಪೂರ ಕಂದೆ ಮಾಡಿದ್ದು ತೋಜದಜ್ಜಿ ವಿಡಿಯೋ ಮಲ್ಪರೆ ಪುರ್ಸತಿ ಇತ್ತಿಜಿ ಅಂಚದು ದಾದ ಪೂರ ಕಂದೆ ಅಂದು ತೂಕ ಏನಿತ್ತ ವಿಡಿಯೋ ತುಲೆ ಒಂದೆಟ್ಟು 4 ಬಾಟಲ್ ಬರ್ಪುಂಡು ಒಂದು 99 ರುಪೀಸ್ಗೆ ನಮಕ್ ತಿಕ್ಕುನು 4 ಪೀಸ್ ಗ್ಲಾಸ್ ಜಾರ್ ಏರ್ ಟೈಟ್ ಕಂಟೈನರ್ ಒಂದು ಐಡ್ ಬೊಕ್ಕ ಇಂಚಿನ ರಡ್ಡ್ಗೆ ತೊಂದೆ ನಾನು ಪೂಲ ಸ್ಪೈಸಸ್ ಪಾಡ್ರೆ ಹಾಕೊಂಡು ಪಂಡಿದ್ದು ಅಂಚನೆ ಮುಲ್ಪೆನ್ನ ವಾಯ್ಸನ್ನು ಏನು ಮ್ಯೂಟ್ ಮಾಡ್ತಿದ್ದೆ ಪಂಡ ಒಂಚೂರು ವೀಡಿಯೋ ಲೆಂತ್ ಇತ್ತಂಡು ಒಂಚೂರು ಸ್ಪೀಡ್ ಮಲ್ಪರ್ ಇತ್ತಂಡು ಐಕ್ ಬೋರ್ಡ್ ಅದು ಏನು ಬ್ಯಾಕ್ ವಾಯ್ಸ್ ಕೊರೊಂದುಲ್ಲೆ ಬಕೊಂಚಿದ ಪಂಡ ಎಕಡೆ ಪಲ್ನಕನೆ ಜಾಸ್ತಿ ವೀಡಿಯೋ ಮಲ್ಪರೆ ಬುಡ್ಚಿರುತ್ತೆ ಐಕ್ ಬೋರ್ಡ್ ಅದು ಮುಲ್ಪಕಂತ ತೋಜವನು ಒಂದು ಬಾಲದ ಪೂರ ಟೀ ಶರ್ಟುಲು ಪಿದೆಲ ಪಾಡೊಂ ಪೋಲಿ ಇಲ್ಲಗ್ಲ ಪಾಡೋಲಿ ನಮಕ್ ಒಂದು ಎಡ್ಡೆನೆ ಉಂಡು ಒಂತೆ ಪರ್ಚೇಸ್ ಮಲ್ತೆ ಬಾಲೆಗ್ ಅಂಚನೆ ಒಂದು ಏನು ಪಲ್ನಕನೆ ಎನ್ನ ಟೀ ಶರ್ಟ್ಸ್ ಒಂದು ಪೂರ 99 ದನೆ ಒಂದು ತೂವೊಲಿ ತುಲೆ ಕಲ್ಲರ್ ಪ್ರಿಂಟ್ ಪೂರ ಆ್ಯಕ್ಚುಲಿ ಈ ಕೆಲವೆರೆಗೆ ಪೂರ ಒಂದು ಉಪ್ಪುಂಡು ಎಂಚಿನ ಪ್ರಿಂಟೆಡ್ ಟೀ ಶರ್ಟ್ ಪೂರ ಇಲ್ಲಡ್ ಪೂರ ಯಾನ್ ಪ್ರಿಂಟೆಡ್ ಪ್ಲೇನ್ ಓಲ ಪಾಡೋನ್ವೆ ಜಾಸ್ತಿ ಅದು ಇಲ್ಲಡ್ ಪಾಡ್ನಾಗೆ ನಾವು ಪೂರ ತುಲೆ ಇಂಚ ಪೂರ ಬರೀತಿರುತ್ತೆ ಕೆಲವೆರ್ನ ಇಲ್ಲಡ್ ಲೆಟರ್ಸ್ ಈ ಪ್ರಾಣಿದ ಚಿತ್ರ ಐ ಬುಕ್ ಈ ಕೆಲವು ಪುರದ ಲೈಟ್ ಪ್ರಿಂಟ್ ಪಾಡ್ದಿತ್ತೇಡ ಅವು ಪುರದಾಲ ಎನ್ವೆರಿ ಪಿಜ್ಜಾ ಬರ್ಗರ್ ಪಾಡ್ದಿತ್ತೇಡ ನಮ್ಮಲ್ಲ ಪಿಜ್ಜಾ ಬರ್ಗರ್ದ ಲವ್ವರ್ಸ್ ಅಂಚ ಪೂರ ಅಂದು ಮುಲ್ಪ ಏನ್ ಪನ್ನೊಂದು ಉಪ್ಪು ಲೇಡಿ ಟೀ ಶರ್ಟ್ದ ಬಗ್ಗೆ ಮಾತ್ರ ಲೇಡೀಸ್ದ ಆಂಜೋಕಲ್ನ ಟೀ ಶರ್ಟ್ ಅಥವಾ ಆಂಜೋಕಲ್ನ ಶರ್ಟ್ಸ್ದ ಬಗ್ಗೆ ದಾಲ ಕಮೆಂಟ್ ಮಲ್ತೊಂದಿಜ್ಜಿ ಸೊ ಎಂಕು ಕೆಲವೊಂದು ಸಲ ದುಮ್ಮು ಕಮೆಂಟ್ ಬೈದುಂಡು ಐಕ್ ಬೋಡದು ಎನ್ನ ವೀಡಿಯೋ ಶೇರ್ ಮಲ್ತೊಂದಿಲ್ಲ ಅತ್ತೆ ಹೆಂಗೆ ಅಂಚಪುರದಾಲೆ ಜನ ಪ್ರಿಂಟೆಡ್ ಒಂದು ಟೀ ಶರ್ಟ್ಲ ಇಲ್ಲಡ್ ಪಾಡ್ನ ಲೈಕ್ ಮಲ್ಪದೆ ಪಂಡ ಡ್ರೆಸ್ ಪೂರ ಪಂಡ ಹಿಂಗೆ ಮಸ್ತ್ ಲೈಕೆ ಐಕ್ ಬೋಡದೆ ಪರ್ಚೇಸ್ ಮಲ್ಪರೆ ಪೋತಿನತೆ ಅಂಚ ಪನ್ಯಾನ ಮುಲ್ಪತುಲೆ ಟೀ ಕಪ್ ಶುಗರ್ ಒಂದೆತ್ತ ಟೀ ಬಕ ಶುಗರ್ದ ಎಣ್ಣೆ ಗಡ್ಪಲ್ನಕ ಸ್ಟೀಲ್ದ ರೆಡ್ ಕಂಟೈನರ್ ಕಂತೆ ಐ ಬುಕ್ಕ ಒಂದು ತೋಪು ಪೂರೆ ಕಡ್ತು ಇಲ್ಲಕನೆ ಒಂದು ಕೋಂಬ ಸೆಟ್ ಬಕ್ಕ ಐನ್ ಬರ್ಪುಂಡು ನೆಟ್ ಒಂದು ತುಲೆ ಈ ಟೈಪ್ ಉಪ್ಪುಂಡು ಕಾಪರ್ ಬರ್ತದೆ ಕೋಟಿಂಗ್ ಐ ಬುಕ್ ಒಂದೊಂದು ಹೆವಿ ಪ್ಯಾನ್ ಒಂದು 800 ಐತ ಬೂಡ್ದುಂಡು ಒಂದು ಕ್ವಾಲಿಟಿ ವೈಸ್ಡ್ ಓಕೆ ಮಸ್ತ್ ಬಕ್ಕ ಒಂಜಿ ಟೀ ಇತ್ತ ಏನು ಒಂದು ಟೀ ನಮ್ಮ ಚಾ ಮಲ್ಪೆರೆಗೆ ತೋಪು ಒಂದು ನಮ್ಮ ಸರ್ವಿಂಗ್ದ ದಾದಂಡಲ್ ವೀಡಿಯೋ ಮಲ್ಪನಾಗ ಪಾಡ್ದಿರು ತೋಜರಿಗೆ ಪೂರ ಬೋರ್ಡ್ ಹಾಪುನ ತಂಚ ಒಂದು 7 ಒಂಜಿ ಗ್ಲಾಸ್ ಜಾರ್ ನನದ ಬ್ಯಾಗ್ ಉಪ್ಪುನ ಪೂರ ಗ್ಲಾಸ್ ಜಾರುಲೆ ಬೆತೆ ದಾಲೆಲ್ಲ ಇಜ್ಜಿ ಪೂರ ಅಂಚಿನನೆ ಒಂದೊಂದೆ ಪರ್ಚೇಸ್ ಮಲ್ತು ಕಂತೀನಿ ಒಂದು ಬಿಸ್ಕಿಟ್ ಪೂರ ಪಾಡ್ತೀವಲ್ಲಿ ಒಂದು ಲೇಯರ್ ಟೈಟ್ದ ಮಲ್ಲ ಒಂದು ಆನ್ಲೈನಾಗ ನೆಕ್ ಕಂಪೇರ್ ಮಲ್ಪುನಾಗ ನಮಕ್ ಒಂದು ಬೆಟರ್ ಬಕ್ಕ ತುಲಿ ಒಂಜಿ ಒಂದು ಬುತ್ತಿ ಫ್ರಿಡ್ಜ್ ಸ್ಟೋರೇಜ್ ಪೂರ ಮಲ್ತು ದೀವೊಲಿ ಟಿಫಿನ್ ದಂಚಿನ ದಾಲ ಪಾಡ್ದು ದೀವೊಲಿ ನಮಕ್ ಗೊತ್ತಿಪ್ಪು ಜಾಸ್ತಿ ಜನ ಕುಲಿತ ಕನ್ಪವಿರು ಜೋಕ್ಲಿ ಪೂರ ದಾಲ ಪಾಡ್ದೀಪೇರು ಅಂಚನೊಂದು ಸ್ಪೈಸ್ ಜಾರ್ದ ಪೆಪ್ಪರ್ ಸಾಲ್ಟ್ ಪೂರ ಪಾಡೋಲಿ ಈತೆ ಪೂರ ಪರ್ಚೇಸ್ ಮಾಡ್ತಿದ್ದೀನಿ ತುಯರತೆ ಇನ್ನಿತ ಡಿಮಾರ್ಟ್ದ ಶಾಪಿಂಗ್ ಪೂರ ಎಂಚೆ ಇತ್ತನೊಂದು ಪಂಡದೆ ಎಂಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಒಂದು ದುಂಬದ ವೀಡಿಯೋದೊಟ್ಟಿಗೆ ನಿಕಲ್ನೊಟ್ಟಿಗೆ ತಿಕ್ಕುವೆಯಾನು ಮಾತ್ರೆಗಳ ಸೊಲ್ಮೇಲು